ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ. ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ, ಇಂದುವೆ ಬರ್ಪಿನ 2015 ಪಾಂಡೇಶ್ವರದ ಫಾರಂ ಮಾಲ್ ತುಳು ಸಿನಿಮೋತ್ಸವ ತುಳು ಸಿನಿಮೋತ್ಸವ ನಡತೊಂದುಂಡು ಮಾತೆರ ಬಲೆ ಎಂಕುಲ್ ನಿಗ್ಲೆನ್ ಕಾತೊಂದು. ಆಲ್ ದಿ ಬೆಸ್ಟ್. ತುಳು ಸಿನಿಮೋತ್ಸವ 31 ಜನವರಿ 2015 ಶನಿವಾರ ಸಂಜೆ 5 ಗಂಟೆಗೆ ನಿಮ್ಮ ಮಂಗಳೂರಿನ ಫೋರಂ ಫಿಜಾ ಮಾಲ್ನಲ್ಲಿ. ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ, ಕಲೆಕಾದು ಪೊಣಿಪೂನ ತುಳುವೇರೆ ಸಂಗಮ, ಕಲೆಕಾದು ನೆಲೆಕಾದು ಈ ನಾಡು ನುಡಿಕಾದು ಬೆನ್ಪಿನ್ನಕ್ಕುಲೆನ್ನ ಉತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ.